इंचा बरसात खुशी आप गाड़ी के पर रोड तो जी अंदर कम आप वहाँ बरसे ಕೊತ್ತಂಬರದ ಪೈಲ ಹಾಕು ಅದಕ್ಕೆ ಕರಿಮೆಣಸು ಬರ್ಬಮ್ಮ ಬಲೆ ಇವರು ಇಲ್ಲಾಗಿ ಟಾಟಾ ಆಂಟಿ ಮೆಲ್ಲ ಬಾಯ್ ಬರ್ರೆ ಮಲ ಮಂಡೆ ತಗೊಂಡು ಆಂಟಿ ಮಂಡೆ ಪೋಣು ಬುರ್ಜಿ ಮಿನ್ನೆಂಟ ಪನ್ನೆಂಡ ಹಾಂ ಪೊಡಿಚಿರು ಯಾನುಲ್ಲೆ ಟಾಟಾ ಬಾಯ್ ಏ ಜೋಕರು ನಡ್ಸಿತಾನ ಹೌದು ಕಿಟ್ಟಣ್ಣೆ ಬಾಯ್ ಒಂದು ಕಲ ಫೋಟೋ ತೆಪ್ಪ ಪೋಯ್ ಬಾ ಮಾಮ ಬುಲೆಟ್ ರಾಣಿ ಆಂಟಿ ಥ್ಯಾಂಕ್ಸ್ ಮಾಸ್ ಬರ್ತೀನಿ ಏನು ಬೋದ್ರ ಇಂಚೆ ಬನ್ನಿ ರಂಜಿತ ಓಕೆ ಕಡಬಾಡು ಬರ್ತೀನಿ ಹೌದು ಏನು ಬೋದಾರೆ ಚೇತನ್ ಓಕೆ ನೆಕ್ಸ್ಟ್ ಟೈಮ್ ಬರ್ಪಾ ಫ್ರೀ ಅವಕರ ತಿಕ್ಕ ಬರ ಇಮ್ಮೆ ನಾಡೊಂದಿಲ್ಲಿ ಮೈಕದಲ್ಲಿ ಅಲ್ಲ ಇಲ್ಲೋಕೆಲ್ಲ ಬಲ್ಲ ಅಂಕಲು ಕೋರಿ ಬಿಡ್ಲೆ ಮುಗಿನ ಟ್ರಿಪ್ಪು ಪಿರ ಕುಡ್ಲಾ ಪೋಂದಿಲ್ಲ ಈ ಗಾಡಿ ಕೂಡ ಇನ್ನಿದ್ದು ಓಡಿ ಕುಡ್ಲಾಡು ಸೊ ಗಾಡಿದ ರಿವ್ಯೂ ಮಾಡ್ಪಾರಾಯ್ತು ಇಂಕ್ ಗಾಡಿದ లేపండి ఫుల్ జోరు బర్సవర్ వస్తుంది నేను తోరు ఇత్తలా బర్స్ ఇంత కమ్మి అయినతే అండ్ గాడి నుంచి జోరు బర్సవర్ వస్తుంది సో కెమెರಾ కరెక్ట్ పెద్ద రాజಿ ಸೊ ಗಾಡಿದ ಬಗ್ಗೆ ಫನ್ ಪ್ಯಾನ್ ಕರೆಕ್ಟ್ ಅದು ಏನಂದು ಗಾಡಿ ನಮಗೆ ರಾಯಲ್ ಎನ್ಫೀಲ್ಡ್ ಗಾಡಿ ಬಿಡ್ಲಕ್ಕೆ ನಾಪುಜಿ ಬೇತ ಕಂಪನಿಯಿಂದ ಬಂದ ಟೈಮ್ ತಗೊಂಡ ಗಾಡಿ ಬಿಡ್ಲಕ್ಕೆ ಆಪುಂಟೆ ಪಂಡ ಇಂಜಿನ್ ಆತ್ ಪ್ಯೂರ್ ಉಣ್ಣುತ್ತ ಪಂಡ ಚೂರ್ಲ ನಮಕ್ ವೈಬ್ರೇಷನ್ ಇಜ್ಜಿ ಇಂಜಿನ್ ವೈಟ್ಲ್ ಇಜ್ಜಿ ಆ್ಯಕ್ಚುಲಿ ಹ್ಯಾಂಡಲ್ ಬರ್ದಾಲ ಪ್ರಾಬ್ಲಮ್ ಇಜ್ಜಿ ಅಂಡ್ ಒಂಜಿ ಅಂಕೇನ ಏನು ಬಂಡ ಈ ಹ್ಯಾಂಡಲ್ ಬಾರ್ ಚೂರು ಕಿಂಜ ಆಯ್ಲಕ್ಕ ಒಂದು ನಂಗೆ ನಮಕ್ ಕುಲ್ಲಣ್ಣ ಚೂರು ಬಾಕದ ಕುಲ್ಲಕ್ಕೆ ಹಾಕೊಂಡು ನಮಕ್ ಟೂರಿಂಗ್ ಆಂಡ ಚೂರು ವೈಡರ್ ಹ್ಯಾಂಡಲ್ ಬಾರ್ ಪಾಡ್ದು ಚೂರು ರೈಸ್ ಮಾಡ್ಬಿಡವು ಹ್ಯಾಂಡಲ್ ಬಾರ್ ಅಪಗಂಡ ಪರ್ಫೆಕ್ಟ್ ಉಪ್ಪುಂಡು ಒಂಜಿ ವಿಂಡ್ಶೀಲ್ಡ್ ಎದುರ್ಗು ಆ ಒಂಜಿ ಮಿಸ್ಸಿಂಗ್ ಉಂಡು ವಿಂಡ್ಶೀಲ್ಡ್ ಆ್ಯಕ್ಷನ್ ಮೊಕಲ ಉಂಡು ಕಂಪನಿಯಿಂದ ಆಂಡ ಅವು ಕಿಂಜ ಒಪ್ಪುನು ಇಲ್ಲೋಕೆ ಬರ್ಪ ಹೌದೇ ನಮಸ್ತಮ್ಮ ಯಾಕಡೆ ಇತ್ತೀರಿ ಬನ್ನಾಗಿರಿ ಹಾಂ ಅಂತ ಬಿದ್ದೆ ನಾನು ಪ್ಯಾಂಟ್ ಬಿಡ್ಬೋತರಿಗೆ ಇಲ್ಲ ಹೋದಾರೆ ಪ್ಯಾಂಟಿರ್ ಇದು ಬೋದಾರ್ ಪೇರ್ ಸೊ ಒಂದು ಸ್ಟ್ರೈಟ್ ಪೋಂಡ ಕಡಬ ಹೋಗ್ಕೊಂಡು ಮುಲ್ಪಡ್ದು ರೈಟ್ ಹಾಕೊಂಡ ಆ ಬ್ರಿಡ್ಜ್ ತಡೆ ಹೋಗ್ಕೊಂಡು ಮತ್ತೆ ಮುಲ್ಪ ರೈಟ್ ಹಾಕಗ ಸೊ ಬ್ರಿಡ್ಜ್ ಬಂದು ಒಂದೇ ಇಜಿಲಂಪಾಡಿ ಅಂತ ಕುದುರೆ ಬ್ರಿಡ್ಜ್ದ ಸೊ ನಾವು ರೈಟ್ ಕೊಂಡು ರಿವರ್ ಆಯ್ತಾ ಸೊ ನಮಗೆ ಎದುರ್ಬೋದು ಮುಲ್ತ ರೈಟ್ ಹಾಕ್ರೆ ಸೊ ಲೆಫ್ಟ್ ಹಾಕೊಂಡು ಸೀದಾ ಸುಬ್ರಹ್ಮಣ್ಯ ಹೋಗ್ಕೊಂಡು ಮತ್ತು ಆ್ಯಕ್ಚುಲಿ ಧರ್ಮಸ್ಥಳ ಬದ್ದು ಸುಬ್ರಹ್ಮಣ್ಯ ಬರ್ಪಿನ ಪೂರ ಒಂದೇ ರೂಟ್ ಹಾಕೋದು ಪನ್ನ ಮಸ್ತ್ ಜನ ಟೂರಿಸ್ಟ್ನಾಗ ಬರ್ಪಿರುತ್ತೆ ಸೊ ಬೆಂಗಳೂರು ಬರ್ಪಿನಾಗ ಪೂರ ಅವೇ ರೂಟ್ ಸೇಮು ಪನ್ನ ಧರ್ಮಸ್ಥಳ ಬೋದು ಪಕ್ಕ ಇಂಚು ಬರ್ಪು ಸೊ ದೊಡ್ಡ ಡೈವರ್ಷನ್ ಉಂಟು ಸರ್ಕಲ್ ಸೊ ಅಲ್ಲಿ ತಡ್ದು ಲೆಫ್ಟ್ ಹಾಕೊಂಡ ಸುಬ್ರಹ್ಮಣ್ಯ ರೈಟ್ ಹಾಕೊಂಡ ಧರ್ಮಸ್ಥಳ ಹೋಗ್ಕೊಂಡು ಸೊ ನಮ್ಮ ಮತ್ತೆ ರೈಟ್ ಹಾಕೋಡು ಕಾಡ್ದು ಪೋಡಿಗೆ ಹಾಕೊಂಡು ಫುಲ್ ಕತ್ತಲ ಕಾಡ್ದುಲೈ ಸೂಪರ್ ವೆದರ್ ಉಂಟು ಮುಲ್ತ ಬಾ ಎಂಚಂಡು ಸೂಪರ್ ಇದೆ ರೋಡು ಸೂಪರ್ ಇದೆ ರೋಡು ಹಾಂ ಅವೇ ಸೂಪರ್ ಇದೆ
ನಮ್ಮ ಬಾವ್ ಎಂಜಾಯ್ ಮಾಡ್ತೀರಿ ಆರ್ ಆ್ಯಕ್ಚುಲಿ ಒಡೆ ಬಣ್ಣ ಸೆಟ್ ಆಪಿರು ಬಾವ್ ಎಂಕಲ್ನ ದಿನೇಶ್ ಬಾವ್. ಸೊ ನಮ್ಮ ಫ್ಯಾಮಿಲಿ ಎನ್ನ ಫ್ಯಾಮಿಲಿಗೆ ಭಾರಿ ಖುಷಿ ಅಂಡ ಪಿರ ಬರ ಮನಸಜ್ಜಿ ಆಂಡ ಪೋಡಪ್ಪು ಎಲ್ಲ ಲಾಕ್ಡೌನ್ ಸಂಡೇ. ಸೊ ಸಂಡೇ ಲಾಕ್ಡೌನ್ ಆಂಡ ಬಂಗ ಕೂಡ ಇಲಂಜಿ ಪೋರೆ ವಿಡಿಯೋ ಇನಿ ಬರನ್ ಸಂಡೇ ಪಂಡ ಎಲ್ಲಕ್ಕೆ ನಿಕ್ಲಿಗೆ ತೋರೆ ಹಬ್ಬಿ. ಸೊ ಒಂದು ನೆಕ್ಸ್ಟ್ ವೀಕ್ ರಿಲೀಸ್ ಆಪಿನಿ ವಿಡಿಯೋನ. ಸೊ ನಿಕ್ಲಿಗೆ ಲೈವ್ ಅಪ್ಡೇಟ್ ಪೋಡುತ್ತಿಂದ ನನ್ನ ಇನ್ಸ್ಟಾಗ್ರಾಮ್ ಫಾಲೋ ಅನ್ಪೋಲಿ SHUTTERBOX films_ official ಬಂದು ಏನ ಕಾಲಿ SHUTTERBOX films ಪಾಡ್ನ ಬರ್ಪುಂಡು ಇನ್ನು ಏನು ತಿರ್ತು ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊಡ್ದುಪ್ಪೆ. ಸೊ ಮುಲ್ಪ ಬರೋದು ಉಪ್ಪುತ್ತೆ ಸ್ಕ್ರೀನ್ದು ಎನ್ನ ಇನ್ಸ್ಟಾದ ID. ಸೊ ಫಾಲೋ ಅನ್ ಪ್ಲೇಯರ್ ಮತ್ತು ಫಾಲೋ ಮಲ್ಚೇರು ಲೈವ್ ಅಪ್ಡೇಟ್ಸ್ ರೈಟ್ ಕೊರೊಂದು ಉಪ್ಪೇನು. ಸೊ ಮುಲ್ತುರ್ದು ರೈಟ್ ಪೋಂಡ ಬೆಂಗಳೂರು ಹೋಗ್ಪುಂಡು ರೂಟು, ಮುಲ್ತುರ್ದು ಲೆಫ್ಟ್ ಪೋಂಡ ಕುಡ್ಲ ಹೋಗ್ಪುಂಡು. ಮಸ್ತ್ ಮುಟ್ಟ ರೂಟ್ ಆ್ಯಕ್ಚುಲಿ ಕಡವಾದ ಬರ್ಪಿನ ಹಿಡಿದು ಒಂದು ಹೋಗ್ಲಿಕ್ಕೆ ಬೆಂಗಳೂರು ಹೈವೇ. ರೈಟ್ ಪೋಂಡ ಬೆಂಗಳೂರು, ಲೆಫ್ಟ್ ಪೋಂಡ ಕುಡ್ಲ, ಒಂದು ದುಂಪೋದು ಕೂಡ ರೈಟ್ ಪೋಂಡ ಧರ್ಮಸ್ಥಳ ಹೋಗ್ಪುಂಡು. ಈಗ ಸೀದಾ ಕಾಪು ಪೋರತ್ತಿನ ಮುಲ್ದುರ್ದು ಬೋತವೆ ಧರ್ಮಸ್ಥಳ ಅದು ಉಜಿರೆ ಅದು ಅಣ್ಣ ಕುಡ್ಲ ಪೋದು ಗಾಡಿ ದೇವರಂಡು ಐಕ್ಯಾನ್ ಸ್ಟ್ರೈಟೇ ಪೋಂದಿಲ್ಲ. ಪೆಟ್ರೋಲ್ ಕೂಡ ರಡ್ಡು ಕುಟ್ಟಿ ಬೈತಿಂಡು. ಮೈಲೇಜ್ ಹೆಂಗೈತೆ ಏತಂಗೆ ಗೊತ್ತಾಯ್ಚಿ ಹೆಂಗೆ ಕೂಡ ಫುಲ್ ಟ್ಯಾಂಕ್ ಮಲ್ದಿನಿ. ಸೊ ಅದು ರಡ್ಡು ಕುಟ್ಟಿ ಉಂಡು ಗಾಡಿಯನ್ನು 150 ಕಿಲೋಮೀಟರ್ಸ್ ಬಲ್ತಂಡೆ ಅದೇ ನನ್ನ ರಡ್ಡು ಕುಟ್ಟಿ ಉಂಡು ಅದೇ ಪೆಟ್ರೋಲು ಕೂಡ ಪಾಡವು 650cc ಪಂಡ ಮೈಲೇಜ್ ಪಂಡ ತೂರವಲ್ಲಿ ಪವರ್ ಮೇನ್ ನಮಕ್. ಸೊ ಎರಕ್ಕೆ ಬಂದ ಮೈಲೇಜ್ ಜಾಸ್ತಿ ಬಿಡೋಕಲು 400cc ತೋಲೆ ಗಾಡಿ ಪಡೋಂಬು ಒಂದು ಆ್ಯಕ್ಚುಲಿ 25 ಮಟ್ಟ ಬಂತೇನೆ ಇಂಕ್ ಮೋಸ್ಟ್ಲಿ ಕೊರು 18 to 20 ಮಟ್ಟ ಕೊರು ಒಂದು ಗಾಡಿ ಆರಾಮುಂಡು. SHUTTERBOX films SHUTTER ಬಾಕ್ಸ್ ಒಂದು ಫಸ್ಟ್ ಎಣ್ಣೆ ಮಾಸ್ಕ್ ಕಡಪ ಉಪ್ಪನಿಲ್ಲ ಕಲ್ಲುಗುಡ್ಡೆ ಅಲ್ಪ ಥ್ಯಾಂಕ್ಸ್ ಅಣ್ಣ ಬರ್ಬ. ಸೊ ನಮ್ಮ ಪೆಟ್ರೋಲ್ ಬಂಕ್ ಇದ್ದಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಯ ಪೆಟ್ರೋಲ್ ಬಾಡ್ದು ಗಂಟೆಲ್ಲ ಬೊಟ್ಟಯ ఒకళ్ళు కెమెరా దాదానికి రికమెండ్ యూట్యూబ్ ఛానల్ ఉండి ఎంచండి. సో ఒకళ్ళు సబ్స్క్రైబ్ మల్పాయ గంటెల బొట్టియరు ಪೆಟ್ರೋಲ್ ಬಾರ್ದಂಡು ಬರ್ಸ ಬರೋಂದುಂಡು ಅಂಚಿ ಫುಲ್ ಜೋರು ಬರ್ಸಂದು ಚೂಡು ಫುಲ್ ಮೊಗ್ಗಲಾತ ನಂಚಿ. ಸೊ ನನ್ನ ಕ್ಯಾಮರಾನು ಗಮಟೆ ಪೂರ ಬಾರ್ದು ವಾಟರ್ ಪ್ರೂಫ್ ಲಕ ಮಲ್ದೆ ಅವತ್ತು ಒಡೆ ಮುಟ್ಟ ವಾಟರ್ ಪ್ರೂಫ್ ಗೊತ್ತು ತೂಕ ಬ್ಯಾಟ್ರಿ ಮಿನಿ ಕಾಲೆಂಡ ದೆಪ್ಪರ ಬಂಗುಂಟು ಬ್ಯಾಟ್ರಿ. ಸೊ ಒಂದು ನಲ್ಲ ಸಿನಿಮಾಟಿಕ್ ಶಾರ್ಟ್ಸ್ ದೆಪ್ಪರ ಒಂದು ಜಿಂಕ್ ಇದೇ ಪಂಡ ಕ್ಯಾಮರಾ ದೆಪ್ಪರ ಇಂಕ್ ಬರ್ಸೊಂದು ತೊಡಪುಂಡು. ಕಾಲು ಇಂಚನೆ ರೈಡ್ ದನೆ ವೀಡಿಯೋ ಉಪ್ಪುನತ್ತೆ ಕುಡ್ಲಾಗ ನಾನು ಒಂಜಿ 67 ಕಿಲೋಮೀಟರ್ಸ್ ಉಂಟು. ಸೊ ಅಡೆಗೊಂದು ನಾನು ವ್ಲಾಗ್ ಎಂಡ್ ಮಲ್ಪುವೆ ಗಾಡಿ ಕೊಡ್ತು. ಓವರ್ ಆಲ್ ನಂಗೆ ಬೈಕಿಂಗ್ ಮಸ್ತ್ ಇಷ್ಟ ಉಂಟು. ಅಲ್ಲೊಂಜಿ ಒಂಜಿ ವಾರ ಗಾಡಿ ಕೊಡ್ತಾನೆ ಭಾರಿ ಖುಷಿ ಆಯ್ತು. ಗಮ್ಮತ್ತು ಪಂಡ ಕುಡಲ ಜಾಸ್ತಿ ರಿವ್ಯೂ ಮಲ್ತು ಲಿಂಕ್ ಗಾಡಿದ ಬಗ್ಗೆ ಪಂಡ ಚೂರು ಬರ್ಸ ಕಮ್ಮಿ ಆಯ್ತು ನಾನು ಲೈಕ್ ಮಲ್ತು ಕೊಡಲ್ಲ ರಿವ್ಯೂ ಮಲ್ತೊಲಿ ನಾನು ಟೈಮ್ ಇಜ್ಜಿ 3 ದಿನ ಮಾತ್ರ ಕೊಡ್ತೀನಿ ಬೈಕ್ ಒಂದು. ಸೊ ನೆಕ್ಸ್ಟ್ ಯಾಕಂದ್ರೆ ಬೇತೆ BS6 ವೇರಿಯಂಟ್ ಒಳ ಒತ್ತಂಡ ಕೊರಪೆ ಲಿಂಕ್ ಹಿಮಾಲಯನ್ ಕೊರಪೆ ಬಂತೇರು ಹಿಂಗಲ್ಲ ಅದು ಓನರ್. ಸೊ ಮೋಸ್ಟ್ಲಿ BS6 ಹಿಮಾಲಯನ್ ತಿಕ್ಕು ಇಂಕ್ ನೆಕ್ಸ್ಟ್ ರಿವ್ಯೂ ಮಲ್ಪರೆ. ಸೊ ಅವತ್ತು ರೋಡೆ ರೈಡ್ ಮಲ್ಪಡೊಂದು ಬರ್ಸ ಜೋ ಮತ್ತೊಂದು ಉಂಡು. ಇಂಚ ಬರ್ಸದ ಖುಷಿ ಗಾಡಿ ಗಿಡ್ಪರೆ ರೋಡ್ ತೋಜಿ ಅಂದ್ರೆ ಗಮದಪ್ಪ ಈಗಿನ ಜಾಕೆಟ್ದೆಲ್ಲ ಫುಲ್ ಸೆಕೆ ದಾದಪ್ಪ. ಬರ್ಸಲುಂಡು ಗಾಳಿಲುಂಡು ಕಡ್ಲ ಒಟ್ಟಿಗೆ. ಸೊ ಮಸ್ತ್ ಜನಕ್ಕೆ ಏನೋತಿರಂಡ ಯಾನು ಏನೋ ಮತ್ತು ಎಕ್ವಿಪ್ಮೆಂಟ್ಸ್ ಯೂಸ್ ಮಾಡ್ಕೋ ಕ್ಯಾಮರಾದ ಪಂಡ ಮೈಕ್ ಯೂಸ್ ಮಾಡ್ಕೋ. ಆ್ಯಕ್ಚುಲಿ ಯಾನೇನು ಅನ್ಕೊಂಡ ಯಾನು ಇತ್ತೇನೆ ಚೀಪರ್ ಪಂಡ ಇದು ಕೆಲವು ಮೈಕಿಗೆ ಮತ್ತು 4,500 ಉಪ್ಪುಂಡು. ಸೊ ನಮ್ಮ ಏನು ಅನ್ಕೊಂಡ ಬೆಸ್ಟ್ ಉಪ್ಪುಂಡು ಚೀಪರ್ಡು ಅವನ್ನ ಆಡುವೇನು. ಸೊ ಅವನಿಗೆ ಪರ್ಚೇಸ್ ಮಾಡ್ಬರುತ್ತಂಡ ಆಯ್ತು ಲಿಂಕ್ ಪೂರನ್ನು ಡಿಸ್ಕ್ರಿಪ್ಷನ್ ಕೊರಪೆ ಪೂರ ವಿಡಿಯೋದೆಲ್ಲ ಕೊರಪೆ ಅಮೆಝಾನ್ದ ನಿಗಳಿಗೆ ಲಿಂಕ್ ಸ್ವಲ್ಪ ಪರ್ಚೇಸ್ ಮಾಡ್ಕೊಳ್ಳಿ. ಸೊ ಐಟಿ ಎಂಕಲ್ ಚೂರು ಸಪೋರ್ಟ್ ತಿಕ್ಕೊಂಡು ನಿಂಗಲ ಹತ್ರ ನಮ್ಮ ನೆಕ್ಸ್ಟ್ ರೈಡಿಗೆ ಅಂತ ಯೂಸ್ ಹಾಕೊಂಡು. ಸೊ ಎಲ್ಲ ಬೋಡ್ತಿಂದ ಕ್ಯಾಮರಾದ ಬಗ್ಗೆ ಬೈಕಿದ ಬಗ್ಗೆ ಪಂಡ ಏನಲ್ಲ ಏನೋ ಮತ್ತೆ ಯೂಸ್ ಮಾಡ್ಕೊ ಡೈಲಿ ಲೈಫ್ಡು ಏನು ಯೂಟ್ಯೂಬ್ ಸ್ಟುಡಿಯೋ ಡುಪ್ಪಡು ಆಯ್ತು ಏನೋ ಮತ್ತೆ ಎಕ್ವಿಪ್ಮೆಂಟ್ ಪಾಡ್ದೇನು. ಸೊ ಪೂರದ ಲಿಂಕ್ ಎನ್ನ ಡಿಸ್ಕ್ರಿಪ್ಷನ್ ಕೊರಪೇನು ಖಾಲಿ ಒಂಜಿ ಲಿಂಕ್ ಉಪ್ಪುಂಡು ಅಮೆಝಾನ್ದ ಐದು ಕ್ಲಿಕ್ ಮಾಡ್ತಂಡ ಐದು ಫುಲ್ಲು ನಿಗಳಿಗೆ ದಾದ ಮತ್ತೆ ಪರ್ಚೇಸ್ ಮಾಡ್ಬೋದು ಆಯ್ತು ಬರ್ಪುಂಡು ನಿಗಳಿಗೆ. ಸೊ ಐದು ಪೋತು ನಿಗಳಿಗೆ ಜಸ್ಟ್ ಚೆಕ್ ಮಾಡ್ಬೋದು ಗೊತ್ತಾಗ್ಬೋದು ನಿಗಳಿಗೆ. ಸೊ ನಿಮಗೆ ಮಲ್ತ ನಿಗಳಿಗೆ ಸಪೋರ್ಟ್ ಹಾಪುಣ ಆತೆ BC ರೋಡ್ ರೀಚ್ ಆಯ ಒಂಜಿ ಕುಡ್ಲಾಗ ಮುಲ್ತಡ ಒಂಜಿ 25 ಕಿಲೋಮೀಟರ್ಸ್ ಉಪ್ಪು. ಇನಿಷಿಯಲ್ ಬಾರಿ ಟ್ಯಾಪ್ ಪಿಕಪ್ ಪಂಡ ಓಟೆಕ್ ಮಪ್ಪನ ಹೋಗಿ ಇಡುತ್ತನಲ್ಲ ಗಾಡಿ ಪಿಕಪ್ ತುಂಬಿಡು ಅವು ಭಾರಿ ಖುಷಿ ಆಗ್ಬಿಟ್ಟೈತೆ ಈ ಗಾಡಿದ ಪಂಡ ಗೇಟ್ ಚೆಮ್ಮ ಬಿಡೊಂದಿಜ್ಜಿ ಪಟ್ಟ ಹೋಯ್ಬಿಡು ಗಾಡಿ ಹೊರಕ್ಕೆ ಕುಡ್ಲಾ
ಸೊ ಫೈನಲಿ ಕುಡ್ಲ ಮುಟ್ಟ ಬರ್ತಂಡು ರೈಡ್ ಬಾರಿ ಗಮ್ಮತ್ತಾನ 3 ದಿನ ಏನು ಆಲ್ಮೋಸ್ಟ್ ಒಂಜಿ ಈ ಗಾಡಿನ 350 ಕಿಲೋಮೀಟರ್ಸ್ ಬಿಡ್ತಾ ಗಿಡ್ತೆ ಭಾರಿ ಎಡ್ಡದೊಂಜಿ ಎಕ್ಸ್ಪೀರಿಯನ್ಸ್ ಪಟೇಲ್ ಮುಟ್ಟ ಮಟ್ಟ ಬರ್ತಂಡು ಪಟೇಲ್ ಒಲ್ಲತ್ತೆ ಎಂಗುಲು ದಾದ ಮತ್ತೊಂದುಲ್ಲರಣ್ಣ ಒಂಜ ಓಟೆಕ್ ಮಲ್ಪಲೆ ಒಂದು ಬೈಕ್ ಏನು ಶೋರೂಮ್ ಇದ್ದೆ ನಾನು ಭಾವನ ಬೈಕ್ ಇಡ್ಬೋದು ಪೆಪರ್ ಹಾಕೋದೊಂದು ಸೊ ಇನ್ನಿತ ವಿಡಿಯೋ ಹಿಡಿಯುತ್ತೆ ಎಂಗಲು ಕುಡ್ಲ ಎತ್ತಿಯ ಈ ವಿಡಿಯೋನು ರಾಯಲ್ ಎನ್ಫೀಲ್ಡ್ ನಿರಾನ್ ಮೋಟರ್ಸ್ಬೋದು ಎಂಡ್ ಮಲ್ಪೆ ಸೊ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಲ್ಚಾರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೆಲ್ ಐಕಾನ್ ಒತ್ತಲೆ ಗಂಟೆ ಒತ್ತಲೆ ಶೇರ್ ಮಲ್ಪಲೆ ಇಷ್ಟ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ನೆಕ್ಸ್ಟ್ ವಿಡಿಯೋ ಬೇಗ ತಿಕ್ಕಗ ಬಾಯ್ ಟೇಕ್ ಕೇರ್ ಸ್ಟೇ ಸೇಫ್ ವಾ ಬರ್ಸೆ ರೈಡ್ ಸೂಪರ್ ಅಣ್ಣ ರಿವ್ಯೂ ಬರೋಣ ಬರ್ಸ ಫುಲ್ಲು ರೈಡು ಒಂದು ಗಾಡಿ ಪಿಕಪ್ ಸಾಲ್ಡ್ ಪವರ್ ಮಾತ ಪುಲ್ಲಿಂಗ್ ಸಾಲ್ಡ್ ಉಂಟು ಖಾಲಿ ಹ್ಯಾಂಡ್ ಚೂರು ಇಂಚ ಹ್ಯಾಂಡ್ ಬನ್ನಿ ಕರೆಕ್ಟ್ ಪೊಸಿಷನ್ ಇರ್ತದೆ ಸೂಪರ್ ಆಗ್ಬಿಟ್ರೆ ಆರಾಮ್ ಸೂಪರ್ ಅರ್ಬೈಜರ್ ನಲ್ಲ ಏರು ದಿನೇಶ್ ಅಣ್ಣೆ ಹಾಂ ಸೂಪರ್ ಬ್ಲ್ಯಾಕ್ ಬರ್ತಾನೆ ಕೂಡ ಬ್ಲ್ಯಾಕ್ ಬಾಯ್ದಿನ ಅದು ಬ್ಲ್ಯಾಕ್ ಮಾಡಿರ್ತಾನೆ ಬ್ಲ್ಯಾಕ್ ಇತ್ತುನಾ ಅದು ಮಾಡಿ ಜೀಟ್ ಇತ್ತಂడి ಅಂದ ಬೈ